ಹಾಯ್ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತಿರ್ಲ ಎಂಚೆಲ್ಲರು ಯಾನ್ ಸೌಖ್ಯ ಒಲ್ಲೆ ಯಾನ್ ಇನಿ ಅಮ್ಮನ ಇಲ್ಲಡು ಮಲ್ತಿನಂಚಿನ ವ್ಲಾಗ್ನು ನಿಕಲೊಟ್ಟಿಗೆ ಶೇರ್ ಮಲ್ತಂದೊಲ್ಲೆ ಈ ಒಂಜಿ ವ್ಲಾಗ್ ಎಂಚೊಂಡಂದು ನಿಕುಲು ಈ ಒಂಜಿ ವಿಡಿಯೋ ಫುಲ್ ತೂದು ಸಪೋರ್ಟ್ ಮಲ್ಪಲೆ ಕಾಂಡೆ ತಿಂಡಿ ಇನಿ ಪುಂಡಿ ಮಲ್ದಿತ್ತೇರಮ್ಮ ಅಂಚನೆ ಯಾನ್ ಅಮ್ಮನ ಬೇಲೆಗಿಂದು ಬುಡ್ರೆ ಪೋನಾಗ ಬರ್ನಾಗ ಮೀನು ಕನತೆ ಅಂಚ ಮೀನು ಏನ ಪುರ ಉಂಡು ತೂಲಿ ಮಸ್ತ್ ದಿನಾಡು ಬೊಕ್ಕ ಪುಚ್ಚೆಗ್ ಮೀನು ತಿಕ್ಕಿಲಕ ಆತುಡು ಇನ್ನೇ ಬರ್ನಾಗ ಕಲಾಯ ಕೈತಳ್ಳಿ ಇಲ್ಲದ ಅಲ್ಪ ಮೀನು ಹಾಕಿತ್ತು ಮೂರು ಮೀನನ್ನ ಬೊಕ್ಕ ಕಲ್ಲೂರ್ಲ ಗೆತ್ತಂಡೆ ಕಲ್ಲೂರು ಫ್ರೈ ಮಲ್ಪುಗ ಬಂತು ಬೊಕ್ಕ ಮೂರು ಮೀನು ಗೊತ್ತುಜಿತ್ತೆ ಮೂರು ಮೀನು ಫ್ರೈ ಮಲ್ತದ ಕಲ್ಲೂರು ಸಾರು ಮಲ್ಪನ ಬೆಸ್ಟ್ ಅಂಚ ಮಸ್ತ್ ದಿನ ಅಂಡು ಮೀನು ತಿನ್ನಂದೆ ಅಂತ ಇದ್ದಾಗ ಏತು ದಿನಾಂಡು ಅಂದು ಪಂಡ್ರೆ ಆಪುಜಿ ಲಾಯ್ಕ್ ಮೀನು ದಿಕ್ಕೋಯ್ತಜಿ ಇಂತಾತನ ಮೀನು ಒಂದು ತೂಲೆ ನಂಬಾಯರ್ನಿ ಕೂಡ 50 ರೂಪಾಯಿದ ಮೀನು ಪಂಡ 100 ರೂಪಾಯಿದ ಮೂರು ಮೀನು ಗೆತ್ತೊಂಡೆ ಬೊಕ್ಕ 50 ರೂಪಾಯಿದ ಕಲ್ಲೂರು ಗೆತ್ತೊಂಡೆ ಗೆತ್ತೊಲ್ಲ ಮಗ ಗೆತ್ತೊಲ್ನಾಗ ಅಂತೆಪ್ಪುಂಡು ಗೆತ್ತೊಲ್ಲ ಅಂಟೇರು ಅಂಚೆ ರಿಕ್ವೆಸ್ಟ್ ಮಾಡ್ತೀನಿ ಗೆತ್ತೊಲ್ಲಿ ಅಂಚ ಏತ್ ಬಡ ಆತ ತಿಂತು ಎಂತು ಮೀನು ತಿಲ್ಲ ಎಂತ ಸರಿ ತಿನ್ನೋಡು ಇದು ಇಲ್ಲ ಬರ್ನಾಗ ಒಂಜಿ ಮಸ್ತ್ ಬೇಜಾರಾಪಿಂದ ಅದನ್ನಾಗ ಯಾನ್ ಬತ್ತೆ ಬಂದಾಂಡೆ ಎನ್ನ ಪಪ್ಪಂತೂ ಮೀನಂತೂ ಕನವನಿತ್ತೇರು ಹೆಂಗ ಇಲ್ಲ ಬತ್ತಿಪೇಟೆಗೆ ಪಪ್ಪ ಒಂಜಿ ಮೀನಂಜಿ ಕನವಂತಿರು ಆ ಮೀನಾಂಡಲ್ಲ ಒಂಜಿ ರೆಡ್ ಮೀನು ಪೂರ ಕನವಿತ್ತೇರು ಅಂಚ ಬತ್ತಿನಲ್ಲೆಗ ಒಂಜಿ ಎಣ್ಣೆ ಮಸ್ತ್ ಮಾತ್ರ ಅಂಚ ಇನಿ ಅಮ್ಮ ಅಂಡೇರು ಮೀನು ಕನಲಾವಂತ ಈಗ ಕೋರಿಡ್ದು ಜಾಸ್ತಿ ಮೀನು ಇಷ್ಟ ಅಂಚ ಅದು ಇನಿ ಮೀನು ಕನಲಂಡಿರು ಅಂಚ ಕನತೀನಿ ಮೀನ್ದಾಗ ಪೂರ ದಿನಂತೂ ಬರ್ಪುಂಡು ಡೈಲಿ ವೆಜ್ ತಿಂತೀನಿ ಅಂಚ ಮೀನು ಮಲ್ಪೋಡು ಮೀನು ಮಲ್ತ ಅದು ಅವ್ನ ಮಸಾಲ ಪೂರ ರೆಡಿ ಮಲ್ಪಡ್ಬೇಕು ಪುಂಡಿ ತಿಂಡ ಅಮ್ಮಲ ಕೆಲಸ ಬೈರು ಜೋಕುಲು ಟಿ ವಿ ತಗೊಂಡಿಲ್ಲೇರು ಜೋಕುಲಿಗೆ ರಜೆ ಇಟ್ಟು ಟಿ ವಿ ಎಂಕ್ ಮೀನು ತಿನ್ನರಿಗೆ ಇಷ್ಟ ಉಂಡು ಆತೆ ಮೀನು ಮಲ್ಪರೆಗ್ಲ ಖುಷಿಯೇ ಅಂಚ ಮೀನು ಮಲ್ತಕಂತನ ಎಂಕೊಂಥರ ಬೇಜಾರಾಪುಂಡು ಎಂಕೆ ಮೀನು ಮಲ್ಪುನ ವಾರಿ ಖುಷಿ ಆಪಿನಿ ಐಪನಾಗ ಯಾನ ಕಿಂಜಿಡುಪ್ಪುನಲ ಮೀನು ಮಲ್ಪುನ ಜಾಸ್ತಿ ಅದು ಪೊಪ್ಪ ಎನ್ನಡನೆ ಮಲ್ಪರನ ಇತ್ತೇರು ಅಮ್ಮ ಅವೇನು ತರ್ತದು ಮಾತ ಗೆತ್ತೊಂದಿತ್ತೇರು ಐತ ಮಾಸನ್ ಪೂರ ಈಕೆ ಆನೆ ಬೊಕ ಶೋಕ್ ಮಲ್ತು ಮೀನು ಮಲ್ತೊಂದಿತ್ತೆ ಅಂಚ ಬಂದು ಅಮ್ಮ ಮೀನು ಮಲ್ಪರೆ ಬರ್ಪುಜಿ ಬಂದತ್ತು ಆಂಡ ಎಂಕೊಂಜಿ ಆಸೆ ಖುಷಿ ಅಂಚ ಐತೆ ಮೀನ್ದ ಫ್ರೈಕ್ ಈ ಒಂಜಿ ಕೆಂಪು ಮುಂಚಿನ ಬೊಕ್ಕ ಪುಳ್ಳಿನ ನೀರಡನ್ನು ದಿದಿತ್ತೆ ತುಲೆ ಅವೇನಿತ್ತೆ ಮಿಕ್ಸಿ ಜಾರ್ ಪಾಡ್ದು ಶುಂಠಿ ಬೆಳ್ಳುಳ್ಳಿ ಜೀರಿಗೆ ಈತೇನು ಪೂರ ಪಾಡ್ದು ಮುಲಿತ್ತೆ ಸಣ್ಣ ಮಲ್ತು ಕನೋಡು ಐಕೊಂತ ನೀರು ಪೂರ ಪಾಡ್ದೆ ಬೊಕ್ಕಂತ ಮಂಜಲ್ದ ಪೊಡಿ ಪೂರ ಪಾಡು ನೆರ ತುಂಬುದೊಂಜಿ ವೀಡಿಯೋಡಿಯನ್ನು ಪಂತೆ ಮೀನು ಫ್ರೈದ ಮಸಾಲೆ ಆ ನಿಂಚನೆ ಅಲ್ಪುಂಡು ಬೊಕ್ಕ ಲಾಯ್ಕ್ ಆಪುಂಡು ಇಂಚ ಮಲ್ತಂಡ ಅಮ್ಮನ ಇಲ್ಲಡಿ ಯಾನ್ ಮಲ್ದಿನಂಚಿನ ವ್ಲಾಗ್ ಉಂಡು ತುಲೆ ಅವು ಅಡಿ ಹೇಗೆ ಸ್ಟಕ್ ಆದಿತ್ತಂಡು ಕೆಲವೊಂಜಿ ವೀಡಿಯೋಸ್ ಮಾತ ಬುದ್ದಿತ್ತೆ ಆಂಡ ಈ ಒಂಜಿ ವೀಡಿಯೋದ ಅದನ್ನ ಅವಲೇ ಉಂತುದಿತ್ತಂಡು ಯಾನ್ ಎನ್ನ ಇನ್ಸಫಿಷಿಯೆಂಟ್ ಸ್ಟೋರೇಜ್ ಇಂದು ಪನ್ನಗ ಕ್ಲಿಯರ್ ಮಲ್ಪುವನ್ ಪನ್ನಗ ಈ ಒಂಜಿ ವ್ಲಾಗ್ ಅಡೆಗೆ ಉಂತುಂಡು ಹೆಂಗೆ ಮಸ್ತ್ ಬೇಜಾರಾಂಡು ಯಾನ್ ಎನ್ನದಿತ್ತೆ ಈ ಒಂಜಿ ವ್ಲಾಗ್ ಅಪ್ಲೋಡ್ ಮಲ್ದಿತ್ತೆ ಅಂದು ಕೆಲವೊಂಜಿ ಟೈಮ್ ಉಡ್ ನಮಕ್ ಕೆಲವೊಂಜಿ ವಿಷಯ ಮಂಡೆ ಪೋಪುಜಿ ಅವಂಚ ಎಂಕ ಆತಂಡು ಕೆಲವೊಂಜಿ ಸಿಚುವೇಶನ್ದ ನಡುಟು ಅಂಚ ಈ ಒಂಜಿ ವ್ಲಾಗ್ ರಜೆತ ಟೈಮ್ ಯಾನ್ ಇಲ್ಲುಡು ಪುನಗ ಮಲ್ದಿನಂಚಿನ ವ್ಲಾಗ್ ಒಂದೇನು ಡಿಲೀಟ್ ಮಲ್ಪರೆಗ್ಲ ಎಂಕ್ ಮನಸಾಯಿಜಿ ದಾಯ ಪನ್ನಾಗ ಯಾನ್ ಬಂಗ ಬುಡ್ದು ಯಾನ್ ವ್ಲಾಗ್ ಮಲ್ದಿನಿ ಆಸೆಗೋಸ್ಕರ ಮಲ್ದಿನ ಅಮ್ಮನ ಇಲ್ಲಡ ಒಂಜಿ ವ್ಲಾಗ್ ಮಲ್ಪುಗ ಬಂದು ಅಂಚ ನಿಕ್ಲಿಕ್ಲೊಂತೆ ಕ್ಯೂರಿಯಾಸಿಟಿ ಉಪ್ಪುನತೆ ಅಮ್ಮನ ಇಲ್ಲಡ ವ್ಲಾಗ್ದ ಅಂಚೆ ಯಾನ್ ಒಂದೇನು ಬೊಕ ಶೇರ್ ಮಲ್ತೆ ತುಲೈತೆ ಈ ಒಂಜಿ ಫಿಶ್ ಫ್ರೈ ತ ಮಸಾಲ ತಯಾರಾಂಡ್
ಒಂಚೂರು ಖಾರ ಚಪ್ಪೆ ಪೊರೆ ಪೋದಿಯನ್ ಫಿಶ್ ಫ್ರೈ ತೊಂತೆ ಪೊಡಿ ಇತ್ತುಂಡು ಅರ್ಧ ಪ್ಯಾಕೆಟ್ ಅವೆನ್ ಪಾಡಿಯ ಯಾನ್ ಮೂರು ಮೀನನ್ನು ಫ್ರೈಕ್ ಪಾಡೋಡು ಬಂದು ಅಂಚ ಮೂರು ಮೀನನ್ನು ಲಾಯ್ಕ್ ಮಲ್ತದು ಇಂಚ ಸೈಡ್ ಇಂಚ ಕೊಚ್ಚಿ ಕೊಚ್ಚಿದು ನಮ್ಮ ಮಸಾಲ ಪಾಡ್ ಲಾಯ್ಕ್ ಆಪುಂಡು ಮಲ್ಲ ಮೀನತಿ ಅಂಚ ಮೀನುಗ್ ಮಸಾಲ ಲಾಯ್ಕ್ ಒಯ್ತುನೊಡೆ ಇಂಚ ಮಲ್ತುಂಡ ಲಾಯ್ಕ್ ಆಪುಂಡು. Hi friends, mean fry is my favorite. At 29 and I find myself wondering what did happen to the last 10. I ran away with my life, fast forward, never turn back again. It's kind of funny that the more we pass time, the more we need to set the rewind. And 19 was the year I had to leave you, but now I'm seeing all the signs. Is this really happening? I can't believe it's true. I'm just as surprised as you. Is this really happening? ಒರಿದಿನ ಮೀನನ್ನು ನೆಟ್ಟು ಕಲ್ಲೂರು ಫ್ರೈನು ಅದೇ ಕಲ್ಲೂರು ಸಾರು ಮಲ್ಪರೆಗುಂಡು ಅಂಚಾದ ಅವೇನು ಅಂತೆ ಫ್ರಿಜ್ ಇಡ್ದೊಂದುಲಿತ್ತೆ ಮಧ್ಯಾಹ್ನ ಗಯ್ಯಾವು ಫ್ರೈಕ್ ಮಸಾಲ ಬಾಡಿದ್ದ ಫ್ರೈಕ್ ಮಸಾಲ ಬಾಡಿದ್ದುಲೆ ನಾವೇನು ಫ್ರಿಜ್ ಇಡು ದೀಪೆ ಪೈಪನ ಗಿಂಜ ಮಲ್ಪನೆ ಹಿಡ್ದು ಈ ಒಂಜಿ ಮಸಾಲ ಮೀನುಗಳು ಆಯ್ಕೆ ಬತ್ತು ಅದಕ್ಕೋಸ್ಕರ ಸೆಕೆ ತುಳಿ ಸೆಕೆ ಈ ಸೆಕೆಗೆ ನಮ್ಮ ಏತು ತಂಪು ಮಲ್ತನೆಲ್ಲ ಕಮ್ಮಿ ಲೈಪನ್ನಾಗ ಆತು ಬೆಲ್ಲ ತಗೋಕೊಂಡು ಅಂಚ ಆಯ್ನಾತು ನೀರ್ಲ ಬರೋದು ನಾವು ನೀರ್ದ ಅಂಶ ಕಮ್ಮಿ ಎಲ್ಲ ಬಾಡಿ ವೀಕ್ನೆಸ್ ಸ್ಟಾರ್ಟ್ ಹಾಕೊಂಡು ಒಂದು ಪ್ರತಿಯೊಂದು ಸೀಸನ್ನ ಒಂದೊಂದು ರೀತಿ ನಮ್ಮವಿನ ಮಾತ ಫೇಸ್ ಮಲ್ಪಡೆ ಹಾಕೊಂಡು ಅಂಚ ಮಾತಿರಲ್ಲ ಕೇರ್ಫುಲ್ ಆದಿ ಪ್ಲೇಸ್ ಅಮ್ಮ ನೀರು ಬರಲಿ ಆರೋಗ್ಯನೇ ಭಾಗ್ಯ ಅವೆರ್ದು ಮಿತ್ತವ ಆಸ್ತಿ ಲೆಜ್ಜಿ ವಾ ಅಂತಸ್ತು ಲೆಜ್ಜಿ ವಾ ಸ್ಥಾನಮಾನ ಲೆಜ್ಜಿ ಇತ್ತು ನಾನು ಕಾಡೆ ಅಮ್ಮಗೂ ಒಂಚೂರು ಒಂದು ಮಲ್ದಿತ್ತೇನೆ ಎಳ್ಳು ಜ್ಯೂಸ್ ಅಂಚ ಇದು ಒಡೆದಿತ್ತೇನೆ ಚಿತ್ತವೆ ನೆಂಕುಲ್ನ ಪರೋಡು ಚೂರು ಫ್ರಿಜ್ ಇರ್ದಿತ್ತೆ ಬಡ ಅದು ಕೋಲ್ಡ್ ಕಾಲ ಆತಜಿ ಒಂತೆ ಅವೇನು ಚೂರು ಬರ್ಕಂದು ಲಾಯ್ಕಾಗ ಚೂರು ಕೋಲ್ಡ್ ಇದು ಬರಂಡ ಇಂಚನೆ ಬರ್ಪಿನಿಕ್ ಜೂಕಲ್ಲ ಬರ್ಪು ನಂತರ ಕೈಪೆ ಬಂತಿದೆ ಅಂಚಂತ ಸೆಕೆಗೆ ಮಾತ್ರ ಇಂಚೆ ಬರುವಂತ ಬರ್ಕೊಂಡ ಒಂತೆ ಜೀವಾಗ ಒಂತೆ ಅಯ್ಯಮ್ಮಲ್ಲೇ ಕಾಪು ಅದಕ್ಕೋಸ್ಕರ ಕಪ್ಪು ಎಳ್ಳು ಉಂಡತೆ ಕಪ್ಪು ಎಳ್ಳು ಅವೆಲ್ಲ ನೀರನ್ನು ಅಂತಿದ್ದಿತ್ತಿರಮ್ಮ ಅಂಚ ಅದಾದಮ್ಯಾಗ ನನತಿದ್ದು ಎಂಕಲೆ ಪಾರ್ದೆಗಿಂದಿತ್ತು ಆರಂಚನೆ ಆರು ಪರ್ಪುಜಿ ಎಂಕಲೆಗೋಸ್ಕರ ಎಂಕಲೇ ಪರೋಡಿಂದು ಅಂಚಾನು ಆರ್ಲ ಪರಡಿಂದ ಕಡೆದು ಬೇಗ ಕಡೆದು ಬಿಟ್ಟು ಚಿತ್ತವನ್ನು ಕಟ್ಟಿ ಜ್ಯೂಸಿಂದೆ ಲಾಯ್ಕೊಂಡತೆ ಪರ್ಲೆ ಎಳ್ಳು ಜ್ಯೂಸ್ ಎಳ್ಳು ಈಗ ಹೋದ ಲಾಯ್ಕೆ ಪೂಜೆ ಮಗ ಚಾಕ್ಲೇಟ್ ಜ್ಯೂಸು ತೇರು ಫಸ್ಟ್ ತೂಕ ದುವಿ ಫಸ್ಟ್ ಸಾನ್ನಿಧ್ಯ ಫಸ್ಟ್ ಹೇಳಿ ಫಸ್ಟ್ ತುಲಿ ಹಾಂ ಚೂರೇ ಪುಣ್ಯ ದುವಿ ನಾನು ಚಾಕ್ಲೇಟ್ ಜ್ಯೂಸ್ ಚಾಕ್ಲೇಟ್ ಮಿಲ್ಕ್ ಶೇಕ್ ಸಾನ್ನಿಧ್ಯ ಎಲ್ಲ ಫಸ್ಟ್ ಹೇಳಿದ್ದೆ ದುವಿ ಇಲ್ಲ ಬರ್ಪೆ ಬರ್ಲೆ ದುವಿ ಮರ್ದು ಬರ್ಪೆ ಅವು ಪಂಡ ಮಿಕ್ಸಿಡ್ ಸಣ್ಣ ಆತನು ಗೊತ್ತುಂಡಿ ಇದು ಶೋಕ್ ಆತನು ಬೇಗ ಪಡ್ದು ರುವಿಗೆ ಏನನ್ನಕವ ಅವು ಪೂರ ಬರ್ಪುಂತೆ ಅಂಗಡಿಡು ಕೆಲವಂಜಿ ಮ್ಯಾಂಗೋ ಜ್ಯೂಸಿಗೆ ಅವ್ಗೆ ಒಂದಿಗೆ ಅವು ಪೂರ ಲಾಯ್ಕ ಆಗ್ಬಿಡು ಇಂಚ ಪೂರ ಜ್ಯೂಸ್ ಇಲ್ಲಡ ಅಪ್ಪ ಎಣ್ಣು ಮಾಡ್ತೀನಿ ಜೋಕ್ಲೆ ಹಾಕಿನ ಹೆಚ್ಚಿ ನಮ್ಮ ಮಗಲ್ ಚಾಕ್ಲೇಟ್ ಜ್ಯೂಸಿನ ಬರೆಯೋಳು ನಾಟಕ ಮಾಡ್ತಂದಿಲ್ಲಿ ಅದನ್ನಾಗ ಅವು ಸಣ್ಣ ಕಡೆದಂಡು ಹೆಂಗೆ ಚೂರು ಆಯ್ತಾ ಚೂಳಿ ಚೂಳಿ ತಿಕ್ಕೊಂತಲೆ ಅರ್ಧ ಜನ ಇಲ್ಲಿ ಕರ್ಕಂದೆ ಆಯ್ಕಾಕು ಪೂರ ಜ್ಯೂಸ್ ಬರ್ದು ಖಾಲಿ ಮಾಡಿದೆ ಚೂರೇ ಬರಿದ್ದೀನಿ ಅದು ಅದೇ ಗೊತ್ತುಂಡೆ ಅವೈತ ಚೂಲಿ ಮೊಂದಿಕ್ಲಿದುವೆ ಚೂರ್ನತ್ತ ಚೂರಿ ಬರಿತಂತಲೇ ಆಯ್ತಾ ಎಳ್ಳುದ ಅವು ಆಯ್ ಗುರು ಹಾಪಿ ಆಗ ನನ್ನ ಬೆಕ್ಕದು ಫಿನಿಶ್ ಮಾಡ್ಕೊಡು
ವಾಡೆ ಹಿಂಗೆ ಯಾವ ಕೂಲಿ ಬೈತದೆ so high. ಮೂಲು ಅಮ್ಮ ಬರ್ನಾಗ ಕುಕ್ಕು ಕಾಣ ನಿತ್ತೇರು ಬೇಲೆದಲ್ಲಿ ಪಡ್ದು ಅಂಚ ಕುಕ್ಕು ತಿನ್ನೋದಿಲ್ಲ ಮಸ್ತ್ ಶೋಕತಿ ನಮ್ಮ ಸಮ್ಮರ್ ಸೀಸನ್ ಮಾತ್ರ ಈ ಕುಕ್ ಹಾಪಿನಿ ನಾನು ಮರಿಯಲ್ಲಡು ಮೂಲು ಕುಕ್ಕು ತಿನ್ಪಲ್ ಅಂತ ನಡ್ಸಿ ವೀಡಿಯೋನು ಫುಲ್ ತೂಲಿ ಅದನ್ನಿಗ್ಲೇ ಗೊತ್ತಾಪಲು ಅಂಚ ಅಮ್ಮ ಕುಕ್ ಅಂದಿರು ಮಸ್ತ್ ಸ್ವೀಟ್ ಇತ್ತನು ಮಸ್ತ್ ಶೋಕ್ ಇತ್ತನು ಸಾನಿಧ್ಯ ನೆನಪಿದೆ ಹಿಡ್ಕೊಂಡು ಭಜನೆ ಮಲ್ತಂದುಲ್ಲನು ಅಂಚ ಮೂಲು ಅಲ್ಲಿ ಅಜ್ಜಿಲ್ಲಡಿತ್ತದು ಅದು ಜಾಸ್ತಿ ಅಂಚ ಅದಲ್ಲ ಭಜನೆ ಅಭ್ಯಾಸ ಆತನು ಡೈಲಿ ಅಮ್ಮ ಭಜನೆ ಫುಲ್ ನಿತ್ತೇರು ಯಾನ್ ಬೈಯಾಗ ಮೂಲಿತೆ ವನಸ್ಗೆ ಮೀನು ಸಾರು ಆವಡತೆ ಕಲ್ಲೂರು ಫ್ರಿಜ್ ಹಿಡ್ದಿದ್ದೈತೆ ಅಂಚಾವೇನಿತ್ತೆ ಸಾರಿಗೆ ಮಸಾಲೆ ಬರಗಿತ್ತದು ಕಡೆ ಒಂದಿಲ್ಲ ಬೈಯಡು ಕಲ್ಲೂರು ಸಾರ್ಲ ಕಲ್ಲೂರು ಮೀನು ಸಾರ್ಲ ಮೂರು ಮೀನು ಫ್ರೈ ಇಲ್ಲ ಇನಿ ಬಜ್ಜರಿ ಮೀನದ ಬಾಡೂಟ ಎಂಕಂತೂ ಇನಿ ಮಸ್ತ್ ಖುಷಿ ಇದೆ ಇವನ್ನಾಗ ಮೀನತಿ ರಡ್ ಬಗ್ಗೆ ಮೀನು ಫ್ರೈ ಇಲ್ಲ ರಸ ಎಲ್ಲ ಬಂದು ರಡ್ಲೆ ಆನೆ ಮಲ್ತೀನಿ ಅಮ್ಮಂಡಿರಿಗೆ ಮಲ್ಪು ಒಂದು ಅಂಚಾದ ಫಿಶ್ಶನ್ನು ಮುರುನು ತವ ಫ್ರೈ ಮಾಡ್ತೀನಿ ತವ ಫ್ರೈ ಮಾಡ್ತದ್ದು ವನಸು ಕುಲಿನಿ ಒಂದು ನೆಕ್ಸ್ಟ್ ಡೇದ ವಿಡಿಯೋ ಎಂಕಲ್ನೆಲ್ಲದ ನಾಯಿ ಬಡ್ಡುಗು ಕ್ಲಿನಿಕ್ಲ ತುಂಬ ಇದ್ದ ಡಾಗ್ ಕ್ಲಿನಿಕ್ ಆಯಕ್ಕೆ ವ್ಯಾಕ್ಸಿನ್ ಕೊರ್ರೆ ಇತ್ತಂಡು ಅಂಚ ವ್ಯಾಕ್ಸಿನ್ ಕೊರಂಡ ಸೇಫ್ ಜೋಕ್ಲಿಗ್ಲ ಬಕ್ಕದಿದೆ ಇರ್ಲ ಇಲ್ಲ ಒತ್ತಲ ಅಗ್ಗಿಂದ ಬಂದು ಅಂಚ ಇನ್ನಿ ತಂಜಿ ಬ್ಲಾಗ್ಲ ಮುಗಿತಂದುಲ್ಲೇನ ಬ್ಲಾಗ್ ನಿಗ್ಲಿಕ್ಕೆ ಇಷ್ಟ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಬಿಟ್ಟು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.